ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ತುಳುನಾಡು ಅಡುಗೆ ಚಾನಲ್ಗೆ ನಿಕ್ಲೆ ಮಾತ ಸ್ವಾಗತ ಸುಸ್ವಾಗತ. ಇನಿ ನಮ್ಮ ಮಲ್ಪಗ ರೈಸ್ ಬಾಲ್ ಪಣ್ಣಗ ಪುಂಡಿ ಅವಿನ ಎಂಚ ಮಲ್ಪನು ದಾದ ಕತೆ ಅಂತ ಪಂಪನ ಏನು ಮುಲ್ ತೊಜಪವ ನೆಟ್ಟಿ ಎಂಕುಲು ಒಂಜಿ ಸೇರುದಾತು ಅರಿನಿಗೆ ತೊಂದ ಅಂಚೆನೆ ಒಂತೆ ನೀರೈಕ್ ಕಡೆನಗ ಬೊಕ್ಕ ಮೂಲೆಂಕುಲು ಬೆಲ್ಲ ಬೊಕ್ಕ ತಾರಾಯಿ ಒಂದೆನ್ನೆಂಕುಲು ಸ್ವೀಟ್ದ ಟೈಪ್ದ ಪುಂಡಿ ಮಲ್ತೊಂದುಲ್ಲ, ಸ್ವೀಟ್ ಪುಂಡಿ ಮತ್ತು ಸುರೂಕು ನಮ್ಮ ಅರಿನ ಪೊರ್ಲು ಮಲ್ತು ಕಡೆಕ ಕಲ್ಲೆಡು ಪಾಡ್ದು ಲಾಯ್ಕ್ ಮಲ್ತದು ಒಂತೆ ಗಟ್ಟಿ ಗಟ್ಟಿ ಕಡೆನಗ ಒಂಜಿ ಚಮಚದಾತು ಉಪ್ಪು ಪಾಡೋನ್ಗ ನನ್ನ ಶೋಕು ಮಲ್ತದು ಗಟ್ಟಿ ಕಡೆಕ ಅವೇನು ಒಂಜಿ 1/4 kg ಬೆಲ್ಲಗೆ ತೊಂದ ಅಂಚೆನೆ ಒಂಜಿ ಅರ್ಧ ಗಡಿತಾತು ತಾರಾಯಿ ಉಂಡು ಮಳು ಉನೇನು ನಮ್ಮ ಮಿಕ್ಸ್ ಮಲ್ತದು ಪುಂಡಿದ ಉಲ ಇದ್ದಿದ್ದು ಅವೇನು ಬಾಯ್ಲ್ ಮಲ್ಪೋಡು ಅವು ಎಂಚ ಪ್ರೊಸೆಸ್ ಉಂದೆ ನೆಕ್ಸ್ಟ್ ತೋಜ ಅರಿ ಸಣ್ಣ ಒಂದುಂಡು ಕಡೆ ಒಂದುಲ್ಲೇರು ಒಂದು ಈತ್ ಸುಲಭಡು ಕಡೆ ಓಡು ನಾಂಡ ಉನೇನು 5 ಗಂಟೆ ಬೊದ್ಲರೆ ಪಾಡೋಡು ಅಂಚೆನೆ ನಿಕ್ ಯೂಸ್ ಮಲ್ಪನ ಆರಿ ಉರ್ಪೇಲಾರಿ. ಎಸ್ ಫ್ರೆಂಡ್ಸ್, ಮೂಲ ಪೂರ ಕಡೆದು ಪೂರ ಆಂಡ್ ಪುಂಡಿಗೆ ಜಾಸ್ತಿಲೆ ಕಡೆ ಉಂಡಿಂಜಿ ಕಮ್ಮಿಲ ಕಡೆಯ ಬಲ್ಲಿ ಮೀಡಿಯಮ್ ಉಡು ಕಡೆ ಉಂಡ ಯಾವುದು ಮತ್ತು ಜರಿ ಜರಿ ಆಂಡ ಶೋಕ ಹಾಪಡವು ನಾನು ಎತ್ತ ಪ್ಲೇಟ್ಗೆ ತೆಪ್ಪುಗ ನಾನು ಅವನೇನು ಅಡಿಗೆ ಮಿಕ್ಸ್ ಮಲ್ಪುಗ ರಡ್ಡೆವೆಲ್ಲ ಪೆರದ ದೀತಿನ ತಾರ ಇಲ್ಲ ಬೆಲ್ಲಲ ಪೊರ್ಲುಡು ಮಿಕ್ಸ್ ಮಲ್ಪು ಈಗ ಒಂಜೇ ಲೆಕ್ಕ ಮಿಕ್ಸ್ ಆವಡು ಬೆಲ್ಲಕ್ಕೆ ಮಲ್ಲ ಮಲ್ಲ ಇತ್ತಂಡ ತುಂಡು ಮಲ್ತೊನಿ ಒಂದೇನು ಈ ಪರ್ಬದ ಟೈಮುಡು ಬೊಕ್ಕ ಈ ಎಂಚಿನಾಡ ಇಲ್ಲಾಡು ವಿಶೇಷ ದಿನ ತಾನಿ ಮತ್ತು ಮಲ್ಪೇರು ಸ್ವೀಟ್ ಪುಂಡಿ ನಾರ್ಮಲ್ ಪುಂಡಿ ಮಲ್ತಂಡ ಅವು ಕೋರಿದ ಕಜಿಪುದೊಟ್ಟು ತಿಂಡ್ರೆ ಲಾಯ್ಕ್ ಹಾಕೊಂಡು ಬೆಲ್ಲ ಸರಿ ಪೊಡಿ ಆಂಡ ಮತ್ತು ತಾರಾಯಿ ಬೋಡಾಂಡ ಪಾಡೋನೊಳ್ಳಿ ಎಂಕೊಲ ಗೆತ್ತೊಂದಿನ ತಾರಾಯಿ ಒಂಚೂರು ಕಮ್ಮಿ ಆಣ್ತೋಜುಂಡು ಐಕೊಂತ ತಾರಾಯಿನ ಆ್ಯಡ್ ಮಲ್ಪ ಕೂಡ ತಾರಾಯಿ ಜಾಸ್ತಿ ಆಂಡಲ ಶೋಕ್ ಹಾಕೊಂಡು ಮಂಜೋಲ್ದ ಇರತ್ತ ಗಟ್ಟಿಗೆಲ್ಲ ಇಂಚೆನೆ ಮಲ್ಪೇರು ಸ್ವೀಟ್ ಗಟ್ಟಿಗೆ ನಾನು ಮೂಲ ಒಂಚೂರು ನೆಯ್ಗೆ ತೊಂದು ಕೈಗೆ ಪೊರ್ಲುಡು ಪೂಜೆ ಒಂದು ಉಂಡೆ ಕಟ್ಟುಗ ಉಂಡೆ ಕಟ್ಟದು ಅಲ್ಲ ಈ ನಮೂನೆ ಆಯ್ತಲ್ಲ ದೀವೋಡು ಈ ನಮೂನೆ ಈ ಥರ ಇದು ಪೊರ್ಲುಡು ಉಂಡೆ ಕಟ್ಟನು ಮೇಲಿಗೆ ಫುಲ್ಲು ಕವರ್ ಮಲ್ಪೊಡು ರೈಸ್ ಬಾಲ್ ಒಂದು ಬೈತಿ ಬೊಕ್ಕ ಭಾರಿ ಶೋಕ ಹಾಕೊಂಡು ಮೇರೆ ಭಾರಿ ಉಂಡೆ ಕಟ್ಟು ನೈಟ್ ಫೇಮಸ್ ರೌಂಡ್ ರೌಂಡದ ಪುಂಡಿಲೇನು ಬ್ರಹ್ಮದ ದಿಯರು ಈ ಕೈಗೆ ನೆಯ್ಯಿ ಪೂಜೆ ಉಂಡ ಅವು ಬಾರಿ ರುಚಿ ಸ್ಮೆಲ್ ಬರ್ಕೊಂಡು ಅವು ಪುಂಡಿ ನಿಕ್ಕುಲ್ಲ ಇಂಚೆನೆ ಟ್ರೈ ಮಲ್ಪಲೆ ಫ್ರೆಂಡ್ಸ್ ಭಾರಿ ಶೋಕ ಹಾಕೊಂಡು ನೆಕ್ ಇಂಗ್ಲೀಷು ರೈಸ್ ಡಂಪ್ಲಿಂಗ್ ಒಂದು ಪೇರು ರೈಸ್ ಡಂಪ್ಲಿಂಗ್ ಕೆಲವರು ಈಸಿ ಒಂಜಿ ಲ್ಯಾಂಗ್ವೇಜ್ ತಂದು ರೈಸ್ ಬಾಲ್ ಮಲ್ತು ಬಿಡ್ತೇವೆ ಅಂಚನೆ ಈ ಕನ್ನಡೋಡು ದಾಲಜ್ಜಿ ಪುಂಡಿಂದೆ ಮಲ್ತು ಬಿಡ್ತಾರೆ ಅಕ್ಕುಲ್ ರಗಳೆ ಬಿಡ್ಚಿಂದು ಕನ್ನಡೋಡ್ಲ ಪುಂಡಿ ತುಳುಟ್ಲ ಪುಂಡಿ ಅದನ್ನೊಂದು ಕೆಲವರು ಕಡುಬು ಪನ್ಬೇಕು ಕಡುಬು ಪಂಡ ಆ್ಯಕ್ಚುಲಿ ಒಂದತ್ತವು ಕಡುಬು ಪಂಡ ಬೇತೆನೆವು ಒಂದು ಪುಂಡಿ ಐಟ್ಲ ಒಂದೊಂದು ವಿಶೇಷವಾಯಿನ ಸ್ವೀಟ್ ಪುಂಡಿ ಬೆಲ್ಲಲ ತಾರ ಎಲ್ಲ ಒಟ್ಟಿಗೆ ಅದು ಭಾರಿ ಶೋಕದ ಒಂದು ಕಲರ್ಫುಲ್ ಇಂಚನೆ ರೌಂಡ್ ರೌಂಡದ ಉಂಡೆಲೇನು ಮಲ್ತದೀಲೆ ಮಕ್ಕ ಪೂರ ಕೊನದು ಅವಳು ತೊಂದೂರುಡು ದಿವರೆ ಹಾಕೊಂಡು ರೈಸ್ ಡಂಪ್ಲಿಂಗ್ ರೈಸ್ ಬಾಲ್. ಎಸ್ ನನ್ನ ಮೂಲು ನೀರು ಬೆಚ್ಚ ಆತಂಡು ದಿಕ್ಕೆಲೆಗೆ ಒಂಜೆ ಪುಂಡಿನ ದೀಕ ಇಟ್ಲಾಗ ನೀರು ಕೊದ್ದಿನ ತೋಜೊಂದು ಲೈ ಆಯ್ನಾದ ಜಾಗ್ರತೆ ಮಲ್ಪಲೆ ಕೈಗೆ ಸ್ಟೀಮ್ ತಾಗೋಡು. ಎಸ್ ಫ್ರೆಂಡ್ಸ್, ಪುಂಡೆ ಪೂರ ಪುಂಡಿ ಕಟ್ಟದ ದೀಯ ಮೂಲು ನನೈತೆ ತೊಂದೂರದ ಬಾಯಿ ಮುಚ್ಚಡ ಪಾಡ್ದು ಬೇಯ್ಪಾಗ ಹೇ ಕಡೆಕಲ ನಮನ ಪುಂಡಿ ಮೂಲು ರೆಡಿ ಆತಂಡು ಅಲ್ಲೇ ಏತ್ ಶೋಕ ಬೈದನು ತುಲೆ ಅಲ್ಲೇ ಈ ಟೈಪ್ಡು ಉಲ ಹಿಡ್ದು ಏನು ಮಸಾಲೆ ತೋಜುಂಡ್ತಲೆ ಒಂದು ಭಾರಿ ಶೋಕ ಹಾಕೊಂಡು ನಮ್ಮ ಎಡ್ಡೆ ನೆಯ್ ತೊಟ್ಟುಗುನೆ ತಿನ್ನರೆ ಕೊಲುಂಡ 10 ತಿನ್ನೋಲಿ ಅಲ್ಲೇ ಭಾರಿ ಶೋಕ ಬೈದಂಡು
ಫ್ರೆಂಡ್ಸ್ ನಿಕ್ಲೆಗೆ ಎಂಕಲ್ನ ಈ ಒಂಜಿ ರೆಸಿಪಿ ಇಷ್ಟ ಆತನ ದಯದೀದು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಾಮೆಂಟ್ ಮಲ್ಪ್ಲೆ. ಅಂಚೆನೆ ಈ ಒಂಜಿ ರೆಸಿಪಿನ ನಿಕಲ್ನ ಇಲ್ಲಡೆ ಟ್ರೈ ಮಲ್ಪ್ಲೆ. ನಾನು ದುಂಬಗಲ ಎಂಕಲ್ನ ಚಾನಲ್ ಇಂಚಿತ್ತನೆ ರೆಸಿಪಿನಿ ಹೊಸ ಹೊಸ ರೆಸಿಪಿನಿ ಕನಪ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬರಿತ ಬೆಲ್ ಐಕನ್ನ ಪ್ರೆಸ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಾಮೆಂಟ್ ಮಲ್ಪ್ಲೆ. ಥ್ಯಾಂಕ್ ಯು ವೆರಿ ಮಚ್.